ಎಂಕ್ಲೆ ಎಕ್ಸ್ಪೆಕ್ಟ್ ಮಂತಿ ಲೆಕ್ಕನೆ ಚುನಾವಣೆ ನಡತದಂಡು. ಕೆಲವೊಂಜಿ ವಾರ್ಡ್ ಚುನಾವಣೆದ ಸಮಯಡ್ ಅವುಲವುಲು ಗೊಂದಲಮಯ ವಾತಾವರಣ ತೋಜೊಂದಿತ್ತುಂಡು. ಆಂಡ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತ ಬಂಧುಲೆಗ್ಲ ಐತೊಟ್ಟಿಗೆ ಮತದಾರ ಬಂಧುಲೆಗ್ಲ ಕೋಡಿನ ಸೂಚನೆ ಕೊರ್ತುಂಡು. ಒವ್ವೇ ರೀತಿದ ಗಲಾಟೆ ಮನ್ಪೆರೆ ಬಲ್ಲೆ, ಶಾಂತ ರೀತಿಯ ಮತದಾನಗೂ ಅವಕಾಶ ಮಂತು ಕೊರ್ರು. ಒಂಜಿ ವೇಳೆ ಬಯ್ಯಡು 3 ಗಂಟೆ ಬೊಕ್ಕ ಗಲಾಟೆ ಮಿನಿ ಮಂತಂದಾನ ನಮ್ಮ ಓಟು ಆಲಾಪುನು ಒಂದು ನಮ್ಮ ಓಟು ಆಲಾಪುನು. ಗಲಾಟೆದ ನಡುಟು ಡೂಪ್ಲಿಕೇಟ್ ಓಟು ಬೂರಿಯರೆ ಅವಕಾಶ ಉಂಡು ಪನ್ಪುನ ಲೆಕ್ಕಾಚಾರಡು ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತ ಬಂಧುಲು ಭಾರಿ ಜಾಗ್ರತೆ ತಾಳ್ಮೆ ವಹಿಸೊಂದು ಭಾರಿ ಶೋಗಳು ಚುನಾವಣೆ ಎದುರಿಸದಿರು. ಆಂಡ SDPI Congress ದಳತ ನಡುವೆ ಅವಲವಳು ಕೆಲವೊಂಜಿ ವಾರ್ಡ್ ಗೊಂದಲ ಆಯ್ನೇಡ್ದವರ ಪೊಲೀಸ್ ಇಲಾಖೆಗಳ ತಲೆ ಬೆಚ್ಚಾತಂಡೆ. ಅವಲವಳು ಪೊಲೀಸ್ ಗಾಡಿ, police van, police bus ಮಾತ ಉಂತದನ ನಮ್ಮ ಕಣ್ಣಾರೆ ತೂತ ಅವಳು ಗೊಂದಲ ಆತಂಡೆ. ಆಂಡ ಎಕ್ಸ್ಪೆಕ್ಟ್ ಮಂತಿನಂಚಿನ ಎಂಕ್ಲೆ 100ಕ್ಕೆ 100 10 10 ವಾರ್ಡ್ ಎಂಕ್ಲೆ ಜಯ ಗಳಿಸವ. ಕರಿಸತಿ ಅಂತಿಮವಾದ 5 ಸೀಟ್ ಎಂಕ್ಲೆ ಕೈಟೆತ್ತಂಡೆ. ಈ ಸತಿ 10 ಸೀಟ್ ಎಂಕ್ಲೆ 100ಕ್ಕೆ 100 ಗೆಲ್ಪ. ಪ್ರಬಲವಾದ ವಿರೋಧ ಪಕ್ಷಗಳು ಉಂತೆರ್ನೆ ಎಂಕ್ಲೆ ಲೈಕ್ ಮನ್ಪು ದಾದಾ ಪಣ್ಣಂದ ಎಂಕ್ಲೆ ಗೊತ್ತುಂಡು. ಎಂಕ್ಲೆ ವಾ ರೀತಿ ಬೇಲೆ ಮನ್ಪಾರ ಸಾಧ್ಯತೆ ಉಂಡು. ಒಂಜಿ ವೇಳೆ ದೇವೆರ್ನ ಇಚ್ಛೆ ಇತ್ತದೆ, ಕಾರ್ಯಕರ್ತನ ಅತಿ ಆ ಶ್ರಮದಾದ 14 ಸೀಟ್ ದೆಪ್ಪೆರ್ಲ ಸಾಧ್ಯತೆ ಉಂಡು. ದಾದ ಬಂದ ಭಾರತೀಯ ಜನತಾ ಪಾರ್ಟಿದ ಲೆಕ್ಕಾಚಾರಡು 7 ಸೀಟ್ ಮಾತ್ರ ಹೈಯೆಸ್ಟ್ ಹಿಂದುಲಿನ ಮೆಜಾರಿಟಿ ಜಾಸ್ತಿ ಇತ್ತು ನಡೆದವರ. ಆ 7 7 ಎಂಗ್ಲು ಗೆಲ್ಪು ಆಯ್ತ. ಒಟ್ಟಿಗೆ ಬಾಕಿದ ಒಂಜಿ ಬೇತೆ ಬೇತೆ ರೀತಿ ಬತ್ತು ನಡೆದವರ ಪಿರ ಒಂಜಿ 4 ಸೀಟ್ ಗೆಲ್ಪುನಂಚಿನ ಲೆಕ್ಕಾಚಾರ ಉಂಡು. ಆಂಡ 100ಕ್ಕೆ 100 ನನ್ನ ಅಲ್ಲ ದಿಂಜ ದಿನ ಕಾಪೆರಜಿ. ಕೇವಲ 3 ತಾರೀಕಿಗೆ 11 ಗಂಟೆ ದುಂಬು ನೆತ್ತ ರಿಸಲ್ಟ್ 100ಕ್ಕೆ 100 ಬರ್ಪುಂಡು. ಯಾನ ವಿಶೇಷವಾದ ಮಾತಾ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತ ಬಂಧುಲೆಗ್, ಕಂಟೆಸ್ಟ್ ಬಂತ ನಂಜನ 25 ಅಭ್ಯರ್ಥಿಲೆಗ್, ಐತ ಒಟ್ಟಿಗೆ ರಾತ್ರಿ ಪಗಲು ಬೆಂತಿನಂಚಿನ ದೇವ ದುರ್ಲಭ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತ ಬಂಧುಲೆಗ್, ಮತದಾರ ಬಂಧುಲೆಗ್, ವಿಶೇಷವಾದ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಬಿಜೆಪಿದ ಅಧ್ಯಕ್ಷೆ ಆಯ್ನ ನೆಲೆಟ್ ಆಕ್ಲೆಗ್ ವಿಶೇಷವಾದ ಅಭಿನಂದನೆಯನ್ನು ಸಲ್ಲಿಸೋನಲ್ಲ. ರಾತ್ರಿ ಪಗಲು ಬೆಂದದು ಐಕ ಸಹಕಾರ ಮಂತಿನಂಚಿನ ಇಡೀ ಪೊಲೀಸ್ ಇಲಾಖೆ ಆದಿಪ್ಪು, ಚುನಾವಣಾ ಇಲಾಖೆ ಆದಿಪ್ಪು, ಸಂಬಂಧಪಟ್ಟಿನಂಚಿನ ಮಾತಾ ಇಲಾಖೆ ಅದು ಮಾಧ್ಯಮದ ಮಿತ್ರರಿಗಳ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋ ಒಂದು. ಈ ಕ್ಷೇತ್ರದ ಅಭ್ಯರ್ಥಿ ಎಂಗ್ಲನ ಗೀತಾ ಆರ್ ನಾಯ್ಕ್ ಆರ್ 100ಕ್ಕೆ ಶಿವಾಜಿನಗರ 100ಕ್ಕೆ 100 ಮೇರೆ ಈ ಸತಿ ಗೆಲ್ಪೇರು. ಎಂಗ್ಲಿದ ಎಂಚ ಗೆಲ್ಪೇರು ಬಂದ ಹಿಂದುಲೆ ಒಟ್ಟಿಗೆ ಕ್ರಿಶ್ಚಿಯನ್ಲ ಮುಸಲ್ಮಾನ್ರ ಮತದಾರ ಬಂದುಲ್ಲ ಮೇರೆಗೆ 100ಕ್ಕೆ 100 ಸಪೋರ್ಟ್ ಮಂತಿದ್ದಾರೆ, ಅರೆಗೆ ಓಟು ಕೊಡ್ತಾರೆ. ಆ ಲೆಕ್ಕಾಚಾರಡು ಎಂಕ್ಲೆ ಈ ಸತಿ ಗೀತಾ ನಾಯ್ಕಲ ಶಿವಾಜಿನಗರ ನಗರಡು ಕೌನ್ಸಿಲರ್ ಆದ ನಗರಸಭೆ ಪ್ರವೇಶ ಮನ್ಪುವೆರೆಂದು ಎಂಕ್ಲೆಗೆ 100ಕ್ಕೆ 100 ವಿಶ್ವಾಸ ಉಂಡು. ಅರೆನೊಟ್ಟಿಗೆ ಬೆಂತಿನಂಚಿನ ಮಾತಾ ಕಾರ್ಯಕರ್ತ ಬಂಧುಲೆಗಳ ಅಭಿನಂದನೆ ಸಲ್ಲಿಸವೆ. ಮುರಾನಿಡ್ದಿಂಚ ಏಪ vote declared and nomination ಪಾಡ್ಯರ ಏಪ ಸ್ಟಾರ್ಟ್ ಆಂಡ್ ಇತ್ತೆ ಮುಟ್ಟ ಏ ರಾತ್ರಿ ಪಗಲ ಬೆಂತೆರ ಆಕ್ಲೆಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋದು. ಭಾರತೀಯ ಜನತಾ ಪಾರ್ಟಿಗೆ ಮಾರ್ಗದರ್ಶನ ಮಂತಿನ ಜನ ಜಿಲ್ಲೆ ರಾಜ್ಯದ ನಾಯಕರಿಗೆ, ಐತ ಒಟ್ಟಿಗೆ ಬೆಂತಿನಂಚಿನ ಸಂಘಟನೆದ ಮಾತಾ ಜವನರಿಗೆ, ಐತ ಒಟ್ಟಿಗೆ ಜಾತಿ ಮತ ಭೇದ ಬುಡ್ದು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಬಂದ್ಮನ ಭೇದ ಭಾವದಿ ಒಂದ ಭಾರತೀಯ ಜನತಾ ಪಾರ್ಟಿಗೆ ಸಪೋರ್ಟ್ ಮಂತಿನ ಮಾತಾ ಮತದಾರ ಬಂಧುಲೆಗೆ, ಕಾರ್ಯಕರ್ತ ಬಂಧುಲೆಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋದು. ಈತೊಂಜಿ ಪೊರ್ಲುಡು ಇಲೆಕ್ಷನ್ ಆಗಿ ನೇಕಲ ದೇವರೆಗಳ ಒಂಜಿ ಎಂಜಿನ ಪನ್ಪುಂಡ ದೇವರನಲ್ಲಿ ಒಂಜಿ ಆಶೀರ್ವಾದರು ಎಡ್ಡೆ ರೀತಿ ನಡತನೆ ಪನ್ಪುನ ಒಂಜಿ ಖುಷಿಟುಲ್ಲ. ಇಂಚನೆ ಎಡ್ಡೆ ರೀತಿ ನಡಪರಂದು ದೇವರಡೊಂಜಿ ಪ್ರಾರ್ಥನೆ.